ಹಲೋ ಗೈಸ್ ಬತ್ತೆ ಅವಳೆ ಬತ್ತೆ ಮೊಬೈಲ್ ಏನ ಕೈಟ್ ಉಂಡು ಒಂದು ಒರಿಜಿನಲ್ ಹತ್ತು ಒಂದು ಡೂಪ್ಲಿಕೇಟ್. ಹಲೋ ಗೈಸ್ ಪೂರೆಗೆ ನಮಸ್ಕಾರ ಪೂರೆಗೆ ಸ್ವಾಗತ. ಅಂಚನೆ ಅಪ್ಲ ಕುಷ್ಟು ಪ್ಲೇ ಅಪ್ಲ ತಿಳಿದು ಉಪ್ಲ ಗೈಸ್ ಅಂಚನೆ ಇನ್ನೊಂದು ಪ್ರಾಂಕ್ ಮಾಡ್ಬೇಕ ಏರಿಗೆ ಬಂಡ ನಮ್ಮ ಮಲ್ಲ ಮೆಗ್ಗೆ ಪ್ರಾಂಕ್ ಮಾಡ್ಬೇಕ ಆನ ಮೊಬೈಲ್ ಮೂಲುಂಡು ಒಂಜಿ ಪೋಯಿನ ಮೊಬೈಲ್ ತುಂಬುದು ಬಾಡ್ಕಾಪಕ ವಾ ರೀತಿ ರಿಯಾಕ್ಷನ್ ಉಂಟು ತೂಕ ಗೈಸ್ ತೂಕ ಬೆಲೆ ಅಣ್ಣೆ ಹೊರ ಡೀಲ್ ತೆತ್ತೊಂಡೇರ ಡೀಲ್. ಹಲೋ ಗೈಸ್ ಆಯ್ನ ಒರಿಜಿನಲ್ ಮೊಬೈಲ್ ಮೂಲುಂಡು ತುಲೆ ಒರಿಜಿನಲ್ ಮೊಬೈಲ್ ಮೂಲುಂಡು ಈ ಮೊಬೈಲ್ ಮೂಲುಪ್ಪಡು ಒಂಜಿ ಕುಂಬಟ್ಟು ಮೊಬೈಲ್ ಮೂಲುಂಡು ತುಲೆ ಆಯ್ನವೇ ಮೊಬೈಲ್ ಮಾತ್ರ ಒಂದು ಪೋತುಂಡು ಅಯ್ಯ ಬನ್ನ ಆಯ್ನ ತುಂಬುದು ಬಾಡ್ಕ ಅಯ್ಯ ಬನ್ನ ರಿಯಾಕ್ಷನ್ ಜೋಕ್ನು ತೂಕ ಗೈಸ್ ಬತ್ತು ಜೆಟ್ ಅಂಗಡಿಗೆ ಪೋತೆ ತುಲೆ ಈ ಮೊಬೈಲ್ ಬಾಡ್ಕ ಅಪ್ಪ ರಿಯಾಕ್ಷನ್ ಜೋಕ್ನು ತೂಕ ಮುಳೊಂಜಿ ಪೆತ್ತವನು ದೇ ಬಡ ಬರ್ಪುಡು ಗೈಸ್ ಮುಳೆ ಈ ಪೆತ್ತ ಅಯ್ಯ ಬತ್ತು ಜೆ ಹಲೋ ಗೈಸ್ ಬತ್ತೆ ಅವಳೆ ಬತ್ತೆ ಮೊಬೈಲ್ ಏನ ಕೈಟ್ ಉಂಡು ಒಂದು ಒರಿಜಿನಲ್ ಹತ್ತು ಒಂದು ಡೂಪ್ಲಿಕೇಟ್ ಅಯ್ನು ಆ ರೀತಿ ರಿಯಾಕ್ಷನ್ ಉಂಟು ತೂಕ ಪೆತ್ತ ಮೂಲುಂಡು ಪೆತ್ತಗ ತೆಲಿ ಕೊರಿಗೆ ಅಮ್ಮೆ ಬತ್ತೆ ಕೆದ್ದು ತೆಗಿಡ ಬಂಡಿ ಜನ ರಡ್ಡರಗೆ ಅಂಗಡಿ ಓಪನ್ ಆಪನು ಒಬ್ಬನ ಕ್ರಿಕೆಟ್ నేను చెప్పాల్సింది చెప్పండి ఎంకలో ఆకు లంకి అండి దూరం పుదరంచ డబ్ల్యూసీసీ ಪಾಪ ಬಾಡದಂడి ಎತ್ತಿಯದು ಹಾ ತಾದ ಪನ್ಪ ಮಾರೆ ಅವು ಮಾತ ಜವನಾದಿಗಡೆ ಮಾತ ಇತ್ತಿನೇ ಅವು. ಹಲೋ ಗೈಸ್ ಈ ಮೊಬೈಲ್ ಪ್ರಾಂಕ್ ಸಕ್ಸಸ್ ಅಂಡ್ ಮೆಗ್ಗಿ ಅವಳುಳ್ಳೆ ಭಯಂಕರ ರಿಯಾಕ್ಷನ್ ಇತ್ತು ವಿಡಿಯೋ ಎಂಚಾತನ ಗೊತ್ತುಜ್ಜಿ ಅಂಚನೆ ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಾಮೆಂಟ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡಿ ಗಿಡತನ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಲಿ ಆಡುಂಟ ಪೂರಾಗ್ಲಾ ಎಂಚಾತನ ಸತ್ಯ ಪೋರ್ತಿಜನ ಅವ ಹೆಂಗ್ ಕೋಡು. ಹಲೋ ಗೈಸ್ ಆಡುಂಟ ಪೂರಾಗ್ಲಾ ಈ ಮೊಬೈಲ್ ಪ್ರಾಂಕ್ ಇಷ್ಟ ಲೈಕ್ ಮಾಡ್ಲಿ ಬಾಯ್ ಬಾಯ್.